ನಮಸ್ತೆ ಮಾತೆರೆಗ್ಲ ಎಸ್ ಜಿ ಫ್ಯಾಮಿಲಿ ವ್ಲಾಗ್ ಮಾತೆರೆಗ್ಲ ಸ್ವಾಗತ. ಯಾನಿತ್ತೆ ಪೂಲೆ ದೂರ ಪಂಡ ಮೀನ್ ದೆತ್ತೊನ್ಗ ಅಂದ್ ಮೀನ್ ಇತ್ತೆ ನೆಟೆನೆ ನಮ್ಮ ಕೈತಲೆ ಬರ್ಪುಂಡು ತುಲೆ ರೋಡ್ ಸೈಡ್ ಬರ್ಪುನ ಟೈಮ್ ಆಂಡ ಐಕ್ ಉಂತುಗ ಅಂದ್ ಮುಲ್ಪ ಬತ್ತಿನಿ ತುಲೆ. ಉಂತುಗ ಅಂದ್ ಬೈಜಿ ಮೀನು ವಾರ್ನಕೇನೋ ಒಂದುಂಡು. ರೋಡ್ದ ಆಮೇಟ್ ಒಂಜಿ ಕುಕ್ಕುದ ಮರ ಉಂಡು ನಿಕ್ಲೆ ತೋಜ್ಪಾವೆ ಯಾನ್ ತೂಲೆ ಐಟ್ ಏತ್ ಕುಕ್ಕು ಆತುಂಡು ತೂಲೆ ತೋಜುಂಡ ತೂಲೆ ಏತ್ ಕುಕ್ಕು ಉಂಡು ಮಸ್ತ್ ಉಂಡು ಕುಕ್ಕು ಕೊಂಚುಲು ಕೊಂಚುಲು ಉಂಡು ತೂಲೆ ಮಾತ್ರ ಮಲ್ಲ ಮರ ಐಕ್ ಬರ್ತೆರೆ ಮಾತ್ರ ಆಪುಜಿ ಏರೆಗ್ಲ ಅವು ಬೂರ್ನದೆ ಪೆಜ್ಜೊಡಾತೆ ಐಕ್ಲೆನ್ ಅಂಚ ಎನ್ನ ಮಗೆ ಶಾಲೆಡ್ದ್ ಬನ್ನಗ ಒಂಜಿ ರಡ್ಡ್ ಬೂರ್ಂಡ ಕನಪ್ಪೆ ಐಕ್ ಮಸ್ತ್ ಇಷ್ಟ ಕುಕ್ಕು. ಮೀನು ಇಂಚಿನ ಮಾತ ಉಂಡು ಬೊಕ ನೆಟ್ಟಿಜಿನ ಬೂತಾಯ ಬೂತಾಯಿ. ಯಾನ್ ಕಲ್ಲೂರು ಮೀನ್ ದೆತೊಂಡೆ ತೂಲೆ ಎಡ್ಡೆ ಉಂಡು ಮೀನು ಫ್ರೆಶ್ ಉಂಡು. ಯಾನ್ ಎನ್ನನ ಇತ್ತೆ ಕಚ್ ಮನ್ಪೊಡು ಉಂದು ಗಸಿ ಮಿನಿ ಮನ್ಪುನಿಂದು ಕಾಯಿ ಪೂಜಿನಿ ಇಂದು ಕಾಯಿ ತಿಂಡಲ ಎಡ್ಡೆ ಆಪುಂಡು ನೆಕ್ ರವೆ ಪಾಡ್ದು ಕಾಯಿ ಪೋಡು ಶೋಕ್ ಆಪುಂಡು. ಯಾನ್ ಕಾಯಿ ಪೂಜಿ ಮಾತ್ರ ಯಾನ್ ಇನಿ ಗಸಿಯೇ ಮನ್ಪುನಿಂದುಲ್ಲೆ. ಬೊಕ್ಕ ಮೂಲು ತೂಲೆ ಬೀಟ್ರೂಟ್ಲ ಕ್ಯಾರೆಟ್ಲ ಬೇಯ್ಪಾದೀತೆ ದಾಯೆ ಪಂಡ ಜ್ಯೂಸ್ ಮನ್ಪೊಡು ಉಂದು ಇತ್ತೆ ಸೆಕೆ ಅತೆ ಎಂಚಿನಾಂಡಲ ಒಂಜಿ ಜ್ಯೂಸ್ ಮಂತ್ ಪರ್ಕಂದ್ ಆಪುಂಡು. ಐಕೆ ಯಾನ್ ತೂಲೆ ಮೂಲು ಪೇರ್ ಬೆಚ್ಚ ಅಂತೀತೆ ತೂಲೆ. ನನ ಈ ಕ್ಯಾರೆಟ್ ಪೂರ ಇಂಚ ಮಾತ ಜ್ಯೂಸ್ ಮಂತ್ ಜೋಕ್ಲೆಗ್ ಕೊರ್ಲೆ. ಕೆಲವು ಜೋಕುಲು ತರಕಾರಿ ಪೂರ ದಾಲ ತಿನ್ಪುಜೆರ್ ಇಂಚ ಜ್ಯೂಸ್ ಮಂತ್ ಕೊರ್ನ ಪರ್ಪೆರ್. ನೆಕ್ ಜ್ಯೂಸ್ ಮನ್ಪುನಗ ಒಂಚೂರು ಏಲಕ್ಕಿ ಪೂರ ಪಾಡ್ಲೆ ಅಪಗ ಪರಿಮಳ ಆಪುಂಡು. ನನ ನೆತ್ತೊಂಜಿ ಜ್ಯೂಸ್ ಮಂತ್ ದೀವೊಡು ಎಂಕ್ ಎನ್ನ ಮಗೆ ಬೊಕ ಬಯ್ಯಡ್ ಬನ್ನ ಪರಿಯೆರೆ ಆಪುಂಡು ಅತೆ ಫ್ರಿಜ್ ಡ್ ದೀಂಡ ಕೋಲ್ಡ್ ಆಪುಂಡು ಶೋಕ್ ಆಪುಂಡು ಅಂಚ. ತೂಲೆ ಇತ್ತೆ ಜ್ಯೂಸ್ ಮಂತೆ ಯಾನ್ ಜ್ಯೂಸ್ ಒಂಜಿ ಪರ್ಕ ಅಂದ್ ದೊಂಬುಗು ಜ್ಯೂಸ್ ಪರ್ಕ ಪರ್ಕಂದೇ ಆಪುಂಡು ತೂಲೆ ಕೆಂಪು ಕೆಂಪು ಆತುಂಡು ಬೀಟ್ರೂಟ್ ಪಾಡ್ದನತೆ ಅಂಚ ಎಂಚ ಆಪುಂಡು ಪನ್ಪೆ ಯಾನ್. ಶೋಕ್ ಆಪುಂಡು ಜ್ಯೂಸು ನಿಕುಲೆ ಏಲಕ್ಕಿ ಪಾಡ್ಲೆ ಏಲಕ್ಕಿ ಪಾಡ್ಂಡ ಶೋಕ್ ಫ್ಲೇವರ್ ಬರ್ಪುಂಡು. ಬೊಕ ಇಂಚಿನ ಜ್ಯೂಸ್ ಮಾತ ಮಂತುದು ಈ ಸೆಕೆಕ್ ಪರ್ಂಡ ನಮಕ್ ನಮ್ಮ ದೇಹಗ್ಲ ತಂಪು ಬೊಕ ನಮಕ್ ಎಡ್ಡೆಲ ಅಂಚ. ಆಂಡ ಈ ಜ್ಯೂಸ್ ನ್ ಪರ್ತ್ ಬೇಲೆ ಮನ್ಪುಗ ಅಂದುಲ್ಲೆ ಯಾನ್ ಅಂಚ ಐಕ್ ಫಸ್ಟ್ ಒಂಜಿ ಜ್ಯೂಸ್ ಮಂತಿನಿ ಬೊಕ ಪೂರ ಬೇಲೆ ಉಂಡತೆ ಎನ್ನ ಐನ್ ಪೂರ ಮನ್ಪುಗ ಅಂದ್. ಪಿದಯಿ ಬರ್ಪುಲೆಕನೆ ಇಜ್ಜಿ ತೂಲೆ ಎಂಚ ದುಂಬುಂಡು ಕಟೋರುಂಡು ದುಂಬು. ನೀಲಿ ನೀಲಿ ಆತುಂಡು ಬಾನ ಪೂರ ತೂಲೆ ಒಂಜಿ ಟಾಂಕಿ ತೋಜುಂಡ ನಿಕ್ಲೆಗ್ ಆ ಟಾಂಕಿದ ಮುಲ್ಪ ಪೂರ ನೀರ್ ಎಂಕ್ಲೆಗ್ ಪೂರೆರೆಗ್ಲ ತೂಲೆ ದುಂಬು ಕಂಡ ಪಟ್ಟೆ ಉಂಡು ಐಕ್ ಒಂಜಿ ಚೂರು ನೀರ್ ದೀಕ ಅಂದ್ ಓಲು ಬಾಲ್ದಿಡ್ ನೀರ್ ದೀಪುನಿ ಯಾನ್ ಏಪಲ. ಪಕ್ಕಿಲೆಗ್ ದಾಲ ಪ್ರಾಣಿಲು ಬರ್ಪ ಐಕ್ಲೆಗ್ ಪೂರ ಪರಿಯೆರೆ ಆಪುಂಡು ನೀರ್ ದೀಕ ತೂಲೆ ಕಕ್ಕೆಲು ಪೂರ ಕಾ ಕಾ ಪನ್ಪ ನೀರ್ ಇತ್ತ್ಂಡ ಪರ್ಪ ಈ ದೊಂಬುಗು. ನಿಕಲ್ನ ಅಲ್ಪ ಪೂರ ಇಂಚೆನೆ ನೀರ್ ದೀಲೆ ಇತ್ತೆ ಪಂಡ ಪೂರ ತುದೆಡ್ಲ ಕಂತುದು ಪೋದಿಪ್ಪುಂಡು ಓಲ ನೀರ್ ಇಪ್ಪುಜಿ ಐಕ್ಲೆ ಬಾಜೆಲ್ ಆದಿಪ್ಪುಂಡು. ನಿಲೀಕೆ ಮಂತುದು ಐತ ಅರುಟು ಕುಲೋಂದು ಪರ್ಪಾವು ಪಕ್ಕಿಲು ಪೂರ. ಐಟ್ ಮಲ್ಲೆಟ್ ದೀಂಡ ದಾಲ ನಾಯಿಲೆಗ್ ಮಾತ ಪರಿಯೆರೆ ಎಡ್ಡೆ ಆಪುಂಡು. ಅಲ್ಪನೆ ದೀಕ. ನನ್ನ ಮಗಲ್ ಬುಲ್ ಬತ್ತೇರು ಮಧ್ಯಾಹ್ನ ಅಂಡು ದಾನೆ ಆಂಡೇನಿದ್ರೆ ಒಬ್ಬೋ ಓ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಅಕ್ಲೆಗ್ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಬಾಬಾ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ನಿಖಲ ಪ್ರೋನಸಾಂಡ ಒನಸಂಡ ಕೆಲ್ಲಿ ಎಂಕುಲು ಒನಸ ಆತಿಜಿ ಎಂಕುಲು ಒನಸ್ ಮನ್ಪೆರ್ ಒಂಚೂರು ಬಂಗುಂಡು ಪಲ್ಲೆ ಎಂಕುಲು ಒನಸ್ ಪಕ್ಕ ಪಕ್ಕ ಮನ್ಪುಜ ಇದೆ ಮೂಲು ತುಲೆ ಎನ್ನ ತುಲೆ ಆಂಡಿ ಎನ್ನ ಕಜಿಪ್ಪು ಕಲ್ಲೂರ್ದ ಕಜಿಪ್ಪು ಆಂಡಿ ಎನ್ನ ನುಪ್ಪು ಮಾತ್ರ ಬೇಯ್ದಿಜಿ ಅಂತ ಬೇಯ್ಯೋಡಾತೆ ನಾ ನುಪ್ಪು ಬೇಯ್ತಂಡ ಬುಕ್ಕ ಎಂಕುಲು ಒನಸ್ ಮನ್ಪುಗ ಅಂದ್ ತುಲೆ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಅಕ್ಲಿಗ ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಇತ್ತೆ ಅಣ್ಣೆ ಬರ್ಪುನ ಪೊರ್ತಾಂಡಲ್ಲ ಅಂಚ ಕಾಂಡೆದ ಚೂರು ಬಂದುಂಡು ಅಂಚ ದೋಸೆ ಮೈಪುಗಂದು ಬರ್ತೀನಿ ಅಬ್ಬಾ ಇಂಚಿನೇವು ದೋಸೆ ಮೈಪುಗನೆ ಜಪ್ಪಲೆದಿತ್ತು ಬಾಯ್ ಪಲ್ಲೆ ಹಾಕ್ಲಿ ಬಾಯ್ ಪಲ್ಲೆ ಪೋಪು ಜಲ್ಗೆ ತಿರ್ತು ಪೋಪು ಜಲ್ಗೆ ನಾನೊಂಜಿ ಚಾ ದೀವೊಡು ಬಯ್ಯಡ್ ಎನ್ನ ಮಗಕ್ ಚಾ ಮಾತಾತ್ ಇಷ್ಟ ಇಜ್ಜಿ ಅದಾಂಡ ಜ್ಯೂಸ್ ಇತ್ತಂಡ ಪರ್ಪೆ ಸೆಕೆಲ ತೆತ್ತೆ ಅಂಚ ದಾಂಡ್ಲ ಜ್ಯೂಸ್ ಮಂತ್ ದೀಪೆನ್ ಅಂಚ ನಾಯೆ ಬನ್ನಗ ಒಂಜಿ ನೆನ್ ದೋಸೆನ್ ಮೈತ್ ದೀಕಂದ್ ಬೆತ್ತಂಡ ತಿನ್ಪೇತೆ ಬತ್ತದ ಅಂಚ ಇರೆಗ್ ಬೋಡೆ ಹಾ ಬೆರ್ನ ಕೈಟ್ ಪಾಡ್ದು ಗೊಲ್ಲ ಇಡೀ ಕಾಪುಂಡು ಇಲ್ಲದ ಐನ್ ಇಡೀಕ ಮನ್ಪೇರು ಅಂಚ ಅಪ್ಪ ನಾಳೆ ಬಾಯ್ ಹಾಯ್ ಹಾಯ್ ಚಾದೊಡಿ ಪಾಡ್ಗನ ಚಾಕ್ ಪಾಡ್ಗನ ಬುರ್ಚಿ ಪೋಲಿ ತಿತ್ತು ಬೆಚ್ಚದಲ್ಪ ಬುರ್ಚಿ ಪೊಲಿ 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 ಪೈರಕ್ಕೆ ಇಂಜಿರ್ತದೆ ದೋಸೆ ಮಾತ ಮೈತದಾಂಡ್ ಅದೇ ಚಾಕ್ ಅಂತೆದುಲೆ ಚಾ ಪರ್ಕ ಅಂದ್ ತುಲೆ ಎನ್ನ ಮಗಲಿಗೆ ಎಲ್ಲಿ ಒಂಜಿ ಕಜಾವ ತಿಕ್ಕಂಡಲ ಎಂಡಕಂತ ಕೊರ್ಪುಂಡು ಅಮ್ಮ ಅಮ್ಮ ಕೆಲವು ಪೂರ ಬಾಯಿಗೆ ಪೋಪುಂಡು ಅದೇ ಹ್ಮ್ ಇഞ്ഞಾ ಹ್ಮ್ ಅಕ್ಲಿ ಬಾಯ್ ಪಲ್ಲೆ ಬಾಯ್ ಎನ್ನ ಚಾ ಪೂರ ಪರ್ದಾಂಡ್ ಅನೊಂತೆ ಕುಂಟುಂಡು ತುಲೆ ಐನೊಂಜಿ ಅರ್ಧಗ ಅಂದ್ ಅಂಚ ಒಂತೆ ಕುಂಟಿ ಕಾಂಡೆ ತುಲೆ ಮೂಲ ಅರ್ಧ ಬಾರ್ದಿನ ಕಾಂಡೆ ನುಂಗೊಂದು ಬತ್ತಂಡ ನಾನು ಐನೊಂಜಿ ಅರ್ಧ ಪೋಯೇನಮ್ಮ ಕುಂಟು ಅರ್ಧಗನ ಅರ್ಧಗನೆ ಕುಂಟು ಪೂರ ಅರ್ಧದಾಂಡು ಕುಂಟು ಅರ್ಧದ ತುಲೆ ನಾ ಕುಂಟು ಪೂರ ಅರ್ಧದ ಪಾಡಿಯೆ ನಾನು ಕತ್ತಲಾಂಡ್ ಕುಂಟು ಪೂರ ಅರ್ಧದಾಂಡ್ ಎನ್ನತಲೆ ಅಂಚ ಬೆಂದಿರ್ಗಲ ಕುಂಟು ಅರ್ಧ ಆಯಿ ಕೂಡ್ಲೇನೆ ಬೆಂದಿರ್ಗಲ ಒಂಜಿ ಸೂಪಾಡಿ. ಪಾಡ್ದಾದ್ ಬೆಂದಿರ್ಲ ಕಾಯೋಂದುಂಡು. ಒಂಜಿ ಬೊಕ್ಕ ಮೇಯೋಡು. ಉಂದು ಇನಿತ ವ್ಲಾಗ್ ಈತೆ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.